ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಹ ಪ್ರಾಯೋಜಕರು ನಿಪಾನ್ ಪೇಂಟ್, ಅಮೃತ್ ನೋನಿ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ ರೈಸ್, ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್, ಕಸ್ತೂರಿ ಟೀ, ಸತ್ಯನಾಥ್ ಸ್ಟೋರ್ ಬ್ರಹ್ಮಾವರ, ಕಲ್ಬಾವಿ ದ ನ್ಯಾಚುರಲ್ ಚಾಯ್ಸ್. ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ಶರಣು ಶರಣು ಶಿವಗೌರಿ ರಕ್ಷಿಸಮ್ಮ ಸುಖದಾತೆ, ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ. ಸುಮಂಗಲೆಯರು ನಿನ್ನಯ ನಾಮವ ಭಜಿಸಿರಲು, ಮಂಗಳವಾರ ಸುಮಂಗಲೆಯರು ನಿನ್ನಯ ನಾಮವ ಭಜಿಸಿರಲು, 9 ವಾರ ವ್ರತವಿರಲು ದೊರಕುವುದು ಇಷ್ಟಾರ್ಥಗಳು, ಶರಣು ಶರಣು ಜಯ ದುರ್ಗೆ ಸರ್ವಶಕ್ತಿ ಜಗನ್ಮಾತೆ, ಶರಣು ಶರಣು ಶಿವಗೌರಿ. ಆನಿಕಾಲೊಡು ಭೂಮಿ ಲೋಕದ ಮಿತ್ತು ಅನ್ಯಾಯ ಆಂಕಾರ ಅದಪ್ಪುಡು ಮೆರವೊಂದು ಧರ್ಮನು ಅಲಿಪರೆ ತುಯಿನಂಚಿತ್ತಿನ ಮಹಿಷಾಸುರನ್ ತರಿಪರೆ ಬೋಡಾದು ಲೋಕದ ಅಪ್ಪೆ ಉಲ್ಲಾಲ್ದಿ ಒರುಂಬ ರಾತ್ರಿಡು ಮಹಿಷಾಸುರನೊಟ್ಟುಗು ಉಡ್ಡುದು 10ನೇ ದಿನ ತಾನಿ ಆಯನ ಕಿರ್ದು ಧರ್ಮನು ಸಂಕಮಲ್ ದಿನಂಚಿತ್ತಿನ ದಿನನೇ ನಮ್ಮ ಇನಿಕ್ಲ ನವರಾತ್ರಿ ಬೊಕ್ಕ ವಿಜಯದಶಮಿ ಪಂದು ಆಚರಣೆ ಮಲ್ಪುವ ತುಳುವೆರು ಮಾರ್ನಿಮಿ ಪಂದು ಆಚರಣೆ ಮಲ್ಪೇರು. ನನ್ನ ಈ ವಿಜಯದಶಮಿದ ಬಗೆಟುಪ್ಪುನಂಚಿತ್ತಿನ ಕುಡುಂಜಿ ಪುರಾಣದ ಕಥೆದಾದಂದು ಪಂಡ ತ್ರೇತಾಯುಗೊಟ್ಟು ಸೀತಾದೇವಿನ ಕಂಡುದು ಕೊನೆನಂಚಿತ್ತಿನ ಬಂಗಾರು ಲಂಕೆದ ಅರಸು ರಾವಣನೊಟ್ಟುಗು ಲಡೈ ಮಲ್ದಿನಂಚಿತ್ತಿನ ಶ್ರೀರಾಮದೇವರು ಆಯನ ತರ್ತದು ಧರ್ಮನು ಒರ್ತದು ಇರವತ್ತಿನಂಚಿತ್ತಿನ ದಿನನೇ ವಿಜಯದಶಮಿ ಪನ್ನಂಚಿತ್ತಿನ ಒಂಜಿ ಕಥೆಲ ಉಂಡು. ಇನಿ ವಿಶೇಷವಾದ ತುಳುವನಾಡದ ದೇವಿ ದೇವಸ್ಥಾನಲೆಡು ಮಾರ್ನಿಮಿನ ಪಂಡ ನವರಾತ್ರಿನ ಬಾರಿ ವಿಶೇಷವಾದ ಆಚರಣೆ ಮಲ್ಪೇರು. ಬಾರಿ ಗೌಜಿಗರ್ದರೆ ನವರಾತ್ರಿದ ಆಚರಣೆ ನಡಪುಂಡು. ಬೊಲ್ಪು ಪೋಟು ವಿಶೇಷವಾದ ಸಿಂಗಾರಾಪಿನಂಚಿತ್ತಿನ ದೇವಿ ದೇವಸ್ಥಾನಲೆಡು ನಿಚ್ಚಲ ಅನ್ನದಾನಗಳು ನಡಪುಂಡು. ಲೋಕದಪ್ಪೆ ಉಲ್ಲಾಲ್ದಿನ ಜ್ಞಾನ ಇಚ್ಛ ಬೊಕ್ಕ ಕ್ರಿಯಾರೂಪುಡು ಆರಾಧನೆ ಮಲ್ಪನಂಚಿತ್ತಿನ ಕ್ರಮಲ ಉಂಡು. ವಿಶೇಷವಾದ 9 ದಿನದ ಮಾರ್ನಿಮಿಡು ಮೂಜಿ ದಿನದ ಲೆಕ್ಕ ಮಹಾಲಕ್ಷ್ಮಿ ಆರಾಧನೆ, ಮಹಾಕಾಳಿ ಆರಾಧನೆ ಅಂಚನೆ ಮೂಲ ನಕ್ಷತ್ರದ ಬೊಕ್ಕ ಸರಸ್ವತಿನ ಆರಾಧನೆ ನಡಪನೆ ನಮ್ಮ ತೂಪ. ಹೆಚ್ಚಿನ ದೇವಿ ದೇವಸ್ಥಾನಲೆಡು ಚಂಡಿಕಾಯಾಗಲ ಈ ಪೊರ್ತುಡು ನಡಪುಂಡು. ಇನ್ನು ಅಂಚಿತ್ತಿನ ದೇವಿ ದೇವಸ್ಥಾನ ನಡಪನಂಚಿತ್ತಿನ ಮಾರ್ನಿಮಿದ ಪೊರ್ಲು ಪೊಲಿಕೆನು ನಿಕಲ್ನ ಕಣ್ಣಿಗೆ ಎತ್ತವನಂಚಿತ್ತಿನ ನಿಕಲ್ನ ಇಲ್ಲಗ ಮುಟ್ಟವನಂಚಿತ್ತಿನ ಕೆಲಸ ನಮ್ಮ ಟಿವಿ ನವಮಿ ಸಂಭ್ರಮದ ಹೊರಟು ಮಲ್ತೊಂದುಂಡು. ಇನ್ನು ನಮ್ಮ ನಂದಿಕೂರದ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಮಾರ್ನಿಮಿದ ಪೊರ್ಲು ನಿಕಲ ದುಂಬ ಉಡ್ದಿ ಒಂದುಲ್ಲ.
ಎಡ್ಡೆದ್ರರ್ದು ಕಾರ್ಲ ಸಾದಿಡು ಪೋನಾಗ ದಲೊಂಜಿ ಮೂಜಿ ಮೈಲು ದೂರೋಡು ತಿಕ್ಕುನಗು ನಂಕ್ ನಂದಿಕೂರುದ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ. ಈ ಮಂಜಿ ಕ್ಷೇತ್ರದ ಬಗೆಟ್ಲ ಒಂಜಾತ್ ವಿಶೇಷವಾಯಿನ ಕಥೆ ಕುಲುಂಡು. ಐದಲ ವಿಶೇಷವಾದ ಬಂಗಾರದ ಕೊಡಿಮರನು ಕೆಲವು ವರ್ಷದ್ದು ದುಂಬೆ ಮುಲ್ಪ ಮಲ್ದಿನ ನಮ್ಮ ತಿರಿಯೊಂದ. ಇಡೀ ರಾಜ್ಯೋಡು ಕೆಲವು ಕಡೆಟ್ಟು ಬಂಗಾರದ ಕೊಡಿಮರ ನಮ್ಮ ತೂಪ ಅಂಚಿಟ್ಟು ಒಂಜಿ ನಂದಿಕೂರುದ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ. ದುರ್ಗಾ ಪರಮೇಶ್ವರಿ ನಾವು ಒಂಜಿ ಏತ ಒಂಜಿ ವಿಶೇಷ ಒಂಜಿ ಅನುಗ್ರಹ ಉಂಡು ಬಂದಾಗ ನೆಟದ ಆಸು ಪಾಸಡ್ ಈತ ಒಂಜಿ ಗ್ರಾಮೀಣ ಪ್ರದೇಶಡು ಇತ್ತಿನ ಈ ದೇವಸ್ಥಾನ ಸುರೂಟ್ ನೆಟದ ಆಸು ಪಾಸಡ್ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ದಾಂತಿಲಂಚಿತ್ತಿನ ಒಂಜಿ ಬಂಗಾರದ ಕೊಡಿಮರನು ಮುಲ್ಪ ಸುರೂಟು ಸ್ಥಾಪನೆ ಮಲ್ತೇರು ಪಂದು ಮಲ್ಪ ಉಂಡೇರು ಪಣಪಿನ ಎಂಗ್ಲೆಗ್ ನಮ್ಮ ಊರ್ದಾಗಲಿಗೆ ಭಾರಿ ಒಂಜಿ ಹೆಮ್ಮೆ. ಮುಲ್ಪ ಇಡೀ ಒಂಜಿ ಕೊಲ್ಲೂರು ಗುಂಡಂದಾಂಡ ಮುಲ್ಪ ಒಲ್ಪಲ ಚಿನ್ನದ ಒಂಜಿ ಕೊಡಿಮರ ಮುಲ್ಪ ಒಲ್ಲ ಇತ್ತಜಿ ಮೂಲು ಅವಿನ ಸುರೂಟು ಮಲ್ತಿನ ಒಂಜಿ ಮಲ್ಲ ವಿಶೇಷ. ಅಂಚನೆ ನಮ್ಮ ಈ ಆಸುಪಾಸದ ಪೂರ ನಮ್ಮ ಉಡುಪಿ ಮಂಗಳೂರದ ಇಡೀ ಉಂದೇಟ್ಲ ಸುರೂಟು ಒಂಜಿ ಮುಲ್ಪ ದೇವಸ್ಥಾನಗಳು ಜೀರ್ಣೋದ್ಧಾರ ಆತನಂದ ಅವು ನಂದಿಕೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಒಂದು ನಿಜವಾದಲ ಒಂಜಿ ನಮ್ಮ ಊರ್ದಾಗಲೆಗಳ ಒಂಜಿ ಹೆಮ್ಮೆ. ಈ ಕ್ಷೇತ್ರೊಡ್ಲ ಮಾರಿಮಿನ ಬಾರಿ ಗೌಜಿಡೆ ಆಚರಣೆ ಮಲ್ಪೇರು. ಸಾರ ಕಟ್ಲೆ ಜನ ಈ ಮಾರಿಮೆದ ಪೊರ್ತುಡು ಅಪ್ಪೆ ದುರ್ಗನ ದರ್ಶನ ಮಲ್ತೊಂದು ಅರ್ನ ಅನುಗ್ರಹನು ದೆತುನುಡು ಪಂದು ಬರ್ಪೇರು. ದೇವಿಗೆ ವಿಶೇಷವಾಯಿನ ಪೂಜೆಲು ಈ ಪೊರ್ತುಡು ನಡಪುಂಡು. ಅಂಚನೆ ಒಂಜೊಂಜಿ ದಿನಲ ಒಂಜೊಂಜಿ ರೀತಿಯ ಅಲಂಕಾರನು ಮುಲ್ಪದ ದೇವಿನ ಮೂರ್ತಿಗೆ ಮಲ್ಪೇರು. ಮೂಲೊಂಜಿ ವಿಶೇಷದಾದಂತ ಪಂಡ ಅಷ್ಟಲಕ್ಷ್ಮಿನ ಒಂಜಿ ರೂಪನು ಅಲಂಕಾರಗೂ ಕೊರ್ಪೇರು. ನಂದಿಕೂರು ಕ್ಷೇತ್ರ ರಾಜಮಾರ್ಗೊಡ್ದು ಅಂತೆ ಉಲ ಇತ್ತದು ಪ್ರಶಾಂತವಾಯಿನ ಒಂಜಿ ಪರಿಸರಡುಂಡು. ಮುಲ್ಪ ಭಕ್ತರಿಗೆ ಒಂಜಿ ವಿಶೇಷವಾಯಿನ ಅಲ್ಭಗ ತಿಕ್ಕುಂಡು. ಅಪ್ಪೆ ದುರ್ಗೆ ಸಿಂಹ ವಾಹಿನಿಯಾದ ಪುನಂಚಿತ್ತಿನ ಈ ಒಂಜಿ ಕ್ಷೇತ್ರ ಮುಲ್ಪ ನವರಾತ್ರಿದ ಪೊರ್ತುಡು ಒಂಜಿ ಕಡೆಟ್ಟು ಪೂಜೆಲು ನಡತನಂದಾಂಡ ಬೊಕ್ಕೊಂಜಿ ಕಡೆಟ್ಟು ಸಾಂಸ್ಕೃತಿಕ ಆರಾಧನೆಲ್ಲ ನಡಪುಂಡು. ನಿಚ್ಚ ಭಜನೆಲ್ಲ ಮುಲ್ಪ ನಡಪುಂಡು. ಅವಲ ದಾಸಿರ ಪಣಿಲೆಕ್ಕ ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ, ಕುಳಿತರೆ ನಿಲ್ಲುವ, ನಿಂತರೆ ನಲಿವ, ನಲಿದರೆ ಒಲಿಯುವ ಪಂಪಿಲಕನೆ ಪರಮಾತ್ಮನ ಕುಣಿತ ಭಜನದ ಒರುಟ್ಟು ಸುಗಿಪುನಂಚಿತ್ತಿನೊಂಜಿ ವಿಶೇಷ ಕೆಲಸಲ ಮುಲ್ಪ ನಡಪುಂಡು. ಬೆತೆ ಬೆತೆ ಭಜನದ ಕೂಟದ ಕುಲ್ಲ ಈ ಜಾಗಕ್ಕೆ ಬರ್ಪೇರು. ಅಂಚನೆ ಭರತನಾಟ್ಯ ಶಾಸ್ತ್ರೀಯ ಸಂಗೀತದಂಚಿತ್ತಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ್ಲ ಮುಲ್ಪ ದೇವಿನ ನಡೆಟು ನಡಪುಂಡು. ಇಂಚಿತ್ತಿನ ನಂದಿಯೂರಮ್ಮನ ಪಂಡ ನಂದಿಕೂರು ದುರ್ಗಾ ಪರಮೇಶ್ವರಿ ದೇವಿನ ಮಾರ್ನಿಮಿದ ಆರಾಧನೆಲೆಂಚ ನಡಪುಂಡು. ಮುಲ್ಪದ ವಿಶೇಷಲ್ದಾದ ಅಂಚನೆ ಮೂಲ್ ನಡಪನ ಅನ್ನ ಸಂತರ್ಪಣದ ಬಗೆಟ್ಟು ಮಾಹಿತಿಲೇನು ಮುಲ್ಪ ಕೇನಗ ಸುರುಕಾದ ಜನಾರ್ದನ ಭಟ್ರು ಮುಲ್ಪದ ಕ್ಷೇತ್ರದ ಇತಿಹಾಸ, ಮುಲ್ಪದ ಪಿರೋದ ಕಥೆಕುಲು ಅಂಚನೆ ಮೂಲ್ ನಡಪನಂಚಿತ್ತಿನ ಧಾರ್ಮಿಕ ವಿಧಿಕುಲು ಒಂದೇನು ಪೂರ ನಂಗೆ ತಿರಿಪಾವ್ರಲ್ಲರು. ಶ್ರೀ ಗುರುಭ್ಯೋ ನಮಃ. ನಮ್ಮ ನಂದಿಕೂರು ಕ್ಷೇತ್ರದ ಶರನ್ನವರಾತ್ರಿ ಮಹೋತ್ಸವ ಪ್ರಾರಂಭ ಆತಂಡು ನಮ್ಮ ಆಯ್ತ ಮಹಾತ್ಮ್ಯನ ತೆರೆಯೊಂದು ಪೋನಗ ನಮ್ಮ ದೇವರನ ಬಗ್ಗೆ ನಮ್ಮ ದಾಯಿಗೆ ಭಕ್ತಿ ಮಲ್ಪೋಲಿ ಭಕ್ತಿ ಮಲ್ತಂಡ ದಾದ ತಿಕ್ಕೊಂಡು ಪಣ್ಪುಣ ವಿಚಾರಗಳು ತಿಕ್ಕೊಂಡು ನಂಗೆ ಪ್ರಯೋಜನ ಮನುದ್ದೇಶ್ಯ ನಮಂದೋಪಿ ಪ್ರವರ್ತತೆ ಅಂತ ಪಣ್ಪುಣ ಒಂದು ವಿಚಾರ ಉಂಟು. ನಂಗೆ ಪ್ರಯೋಜನ ಬೋಡೇ ಬೋಡು ಆ ಪ್ರಯೋಜನ ಎಂಚ ಪಡೆಪಿನಿ ಎರಡ ಪಡೆಪಿನಿ ಅಂತ ಪಣ್ಣಗ ನಮ್ಮ ಹಿರಿಯರನ್ನ ಹಾಕೊಳ್ಳು ಐದು ದುಂಬುಲ ಋಷಿಕೊಳ್ಳಾಕೊಳ್ಳು ಐದು ದುಂಬುದ ಶಾಸ್ತ್ರ ಒಂದು ಪೂರ ನಮ್ಮನ್ನು ಎಚ್ಚರ ಮಲ್ತೊಂದಿತ್ತಂಡು ಕಾಲ ಕಾಲಗು ಸರಿಯಾದ ದೇವರನ್ನ ಹಾಕಲಿನ ಪೂಜೆ ಮಲ್ಪುಲೇ ಅಂತ ಪಂಡು ಐಟ್ ಶರತ್ಕಾಲದ ಈ ಪೊರ್ತುನು ದೇವಿನಗೂ ಮೀಸಲು ಮಲ್ತೇತ್ ಪೂರ ನಂಗೆ ಪಿತೃಪಕ್ಷ ಅಂದು ಮುಗಿದು ಮಾತೃಪಕ್ಷ ಅಂದು ಪ್ರಾರಂಭ ಆಯ್ಬೊಕ್ಕ ದೇವರನ್ನ ಸ್ವರೂಪವನ್ನು ಪೂರ ಪಣಂದು ಬತ್ತೇರು. ಪ್ರಥಮಂ ಶೈಲಪುತ್ರೀತಿ, ದ್ವಿತೀಯಂ ಬ್ರಹ್ಮಚಾರಿಣಿ, ತೃತೀಯಂ ಚಂದ್ರಗಂಟೇತಿ, ಕೂಷ್ಮಾಂಡೇತಿ ಚತುರ್ಥಕಂ, ಪಂಚಮಂ ಸ್ಕಂದಮಾತೇತಿ, ಷಷ್ಠಂ ಕಾತ್ಯಾಯಿನೀತಿ ಚ, ಸಪ್ತಮಂ ಕಾಲರಾತ್ರಿಶ್ಚ, ಮಹಾಗೌರೀತಿ ಚ, ಅಷ್ಟಮಂ
ನವಮಂ ಸಿದ್ಧಿದಾತ್ರಿ ಚ ನವದುರ್ಗಾ ಪ್ರಕೀರ್ತಿತಾ ಅಂತ ಪಣ್ಪಣ ವಿಚಾರ ನಮ್ಗೆ ಪುರಾಣ ನಮ್ಮನ್ನು ಎಚ್ಚರ ಮಲ್ತಂಡು ಈ ರೂಪಡು ದೇವರನ್ನು ತೂಲೆ ನಂಗೆ ದಾದ ಕೆಣ್ಣಗ ಒಂದು ರೂಪನ ತೂದು ದಾದ ಮಲ್ಪೋಡು ಕೆಣ್ಣಗ ನಂಗೆ ನಮ್ಮ ಪಾಂಚಭೌತಿಕವಾಯಿಂಚಿತ್ತಿ ದೇಹ ಈ ದೇಹಡು ನಂಗೆ ಬೇತ ಬೇತ ಕಷ್ಟ ನಷ್ಟಳು ಪೂರ ತಿಕ್ಕುಣೆ ಸುಖ ಪಣ್ಪುಣ ಚೂರ್ಲ ತಿಕ್ಕುಜಿ ಒಂದೊಂದು ಕ್ಷಣಟು ತಿಕ್ಕಂಡಲ ನಮ್ಮ ಮಲ್ಲ ಅಂದು ಎಣ್ಣೋನು ಐಕೋಸ್ಕರ ನಮ್ಮ ರಕ್ಷಣೆಗೆ ಇಪ್ಪಿಂಚಿತ್ತಿ ದೇವರನ್ನಾಗಳು ಬಣ್ಣಂದಾಂಡ ಈ ಒಂಬತ್ತರತ ದುರ್ಗಾರೂಪಳು ಪುರ ಆ ದುರ್ಗಾರೂಪನು ನಮ್ಮ ಕಣ್ಣುಡು ತೂವಡು ಮನಸ್ಸುಡು ದೀವನೋಡು ಬಾಯಿಡು ಐತ ಪತ್ತ ಆ ದೇವರನ್ನ ಮಹಾತ್ಮ್ಯನು ಪನೋಡು ಅನ್ಪಣದು ಅಂಚ ಪಣ್ಣಗ ಮಾತ್ರ ಮಾಹಾತ್ಮ್ಯ ಜ್ಞಾನಪೂರ್ವಸ್ತು ಸುದೃಢ ಸರ್ವತೋಧಿಕ ಸ್ನೇಹೋ ಭಕ್ತಿ ಅನ್ಪಣದು ಅಂಚಿನ ಸ್ನೇಹ ನಂಗೆ ಬತ್ತನಂದಾಂಡ ಮಾತ್ರ ಭಕ್ತಿ ಅನ್ಪಣ್ಪಣ ಆ ಭಕ್ತಿದ ಅವರ್ದಾರ ನಂಗೆ ದಾದಾಪುಣಿಕೆಣ್ಣಗ ದೇವರು ನಂಗೆ ಒಲಿಪೆರು ಒಲಿದು ಬತ್ತೆರಂದಾಂಡ ನಂಗೆ ಅಪ್ಪೆ ಬತ್ತುಂಡ ಬೊಗದಾದ ಬೋಡು ಪ್ರತಿ ಒಂಜಿಲ ಎಂಚಿನ ಒಂಜಿ ತಪ್ಪಿತ್ತುಂಡಲ ವಿನ ಪೂಜೆ ನುಂಗು ದಿಪ್ಪಿಂಚಿತ್ತಿ ವ್ಯವಸ್ಥೆ ಉಂಡು ಉಂದಾಂಡ ಲೋಕೊಡು ಅವು ನಮ್ಮ ಮಾತೃಶಕ್ತಿಗೆ ಮಾತ್ರ ಅಪರಗ ಅಂಚಿ ಮಾತೃಶಕ್ತಿನ ಚಿಂತನೆ ಮಲ್ಪರೆಗೋಸ್ಕರ ಈ ವ್ಯವಸ್ಥೆಗಳು ಉಂಪಂಡು ಅಂಚೆ ಈ ನಂದಿಕೂರು ಕ್ಷೇತ್ರ ರಮಾನಿವಾಸೋಚಿತ ವಾಸಭೂಮಿ ಅನ್ಪಂಡು ಲಕ್ಷ್ಮೀದೇವಿ ಆಳೆಗೆ ಉಚಿತವಾಯಿಂಚಿತ್ತಿ ಯೋಗ್ಯವಾಯಿಂಚಿತ್ತಿ ಜಾಗ ಉಂಡು ಪಣ್ಣಂದಾಂಡ ನಂದಿಯೂರು ಕ್ಷೇತ್ರ ದೇಪಂಡ ಕೊಲ್ಲೂರುಡ್ದು ದೇವರನ್ನ ಲೆತ್ತೊಂದು ಬತ್ತಿಂಚಿತ್ತಿ ಭಾರ್ಗವ ಋಷಿಗಳು ನಟಮೂತು ಬನ್ನಗ ನಂದಿಕೂರ್ದ ಕ್ಷೇತ್ರಗೂ ಬನ್ನಗ ನಂದಿಕೂರುಡು ಯಾನೊಂಚೂರು ಕುಲ್ಲೋಡು ಪಣ್ಪಣ ಬತ್ತಂಡು ಇಚ್ಚಾಂಡಿಗೆ ಅಂಚ ಇತ್ಯಾದು ಸ್ವಲ್ಪ ಬರ್ತು ಕುಲ್ಲುದೋಲೋ ಅವೇ ಕುಲ್ಲುದಿನ ಆ ಸಾನ್ನಿಧ್ಯನೇ ಇನಿಗಿಲ ಬೆಳಗೊಂದು ಬತ್ತಂಡು ದೇವರೆಗೆ ಎಂಚ ಕೇಂಡೇರು ಕೆಣ್ಣಂದಾಂಡ ಭಕ್ತರ ನಾಕ್ಳೇನು ಪೂರ ಲೆತ್ತೇರು ಬೇತೆ ಬೇತೆ ಜೀರ್ಣವಾಯಿಂಚಿತ್ತಿ ದೇವಸ್ಥಾನನ ಜೀರ್ಣೋದ್ಧಾರ ಮಲ್ತೊಂಡೇರು ಬಂಗಾರ್ದ ಕವಚನ ಮಲ್ಪಾಯರು ಅಂಚನೆ ಬಂಗಾರ್ದ ಕೊಡಿಮರವನ್ನು ಮಲ್ಪಾಯರು ಬೊಳ್ಳಿದ ದ್ವಾರೊಳಿನ ಪೂರ ಮಲ್ಪಾಯರು ಅಂಚನೆ ಅನ್ನಛತ್ರ ಅಂತ ಪಣ್ಪುಣ ಆ ಮಲ್ಲ ಛತ್ರನು ಪೂರ ಮಲ್ಪಡು ಅಂತ ಪಣ್ಣಗ ಐಕ್ಲ ಮಾತೆಲ್ಲ ಒಟ್ಟಿಗೂ ಸೇರ್ದು ಆ ಅನ್ನದ ಆ ರಾಮಕೃಷ್ಣ ಪಣ್ಪಿಂಚಿತ್ತಿ ಒಂಜಿ ಅನ್ನಛತ್ರನು ಪೂರ ಮಲ್ತೊಂದು ಐಟು ಬೋಡಾನಲ್ಕ ಅನ್ನದಾನ ನಿತ್ಯ ನಿರಂತರವಾದ ನಡಪಡು ಅಂತ ಪಂಡು ಅನ್ನದಾನಗೂ ವ್ಯವಸ್ಥೆ ಮಲ್ತೇರು ಈ ನಮ್ಮ ಒಂಬದಿನೊಟ್ಟು ಆ ದೇವರನ್ನ ಉದ್ದೇಶ ಪೂಜೆ ಮಲ್ತೊಂದು ಭಕ್ತರನ್ನಾಕಳನ್ನು ಲೆತ್ತದು ಅನ್ನದಾನ ಆಪುಂಡು ಆ ಅನ್ನದಾನ ಸ್ವೀಕಾರ ಮಲ್ತಿಂಚಿತ್ತಿ ಪ್ರತಿವರಿಯಡಲ ದೇವರನ್ನ ಶಕ್ತಿ ಚಿಂತನೆ ಆಪುಂಡು ಪ್ರತಿವರಿಯನ ಹೃದಯೋಡ್ಲ ದೇವರು ಉಲ್ಲೇರು ಪಡ್ಪಡ ಚಿಂತನೆ ಮಾತೆರ್ಲ ಬರ್ಪೇರು ಈ ಸಾನ್ನಿಧ್ಯದ ಕ್ಷೇತ್ರಡು ಬತದು ಪ್ರದಕ್ಷಿಣ ನಮಸ್ಕಾರ ಮಲ್ತೊಂದು ಪೋದು ಎಡ್ಡಾವಡು ಎಂಕಲೆ ಸಂಸಾರ ಎಡ್ಡಾವಡು ಕುಟುಂಬ ಎಡ್ಡಾವಡು ಬಣ್ಣಗ ದೇವರು ಕೂಡ್ಲೇ ಐಕ ಹತ್ತು ಕೊರ್ತೇರು ಮಸ್ತು ಜನ ಮೂಳು ಬತ್ತದು ಬೇಡದಿಂಚಿತ್ತಿ ಜನಕುಳು ಪುರ ಮಲಮಲ್ಲ ರೋಗಳು ಬತ್ತದು ಆ ಪುದರ್ ದೀವೊಂದು ಬತ್ತನಂದು ಅಂಡಲ ಪುದರ್ ಹತ್ತಂದು ಮಲ್ತಿಂಚಿತ್ತಿ ನಮ್ಮ ಈ ನಂದಿಕೂರು ಕ್ಷೇತ್ರದ ಉಲ್ಲಾಲ್ದಿ ಅಪ್ಪೆ ಅಂಚಿನಾಳು ಅಂಚನೆ ಜೋಕುಳು 24 ಜೋಕುಳು ಕೊರ್ತಿಂಚಿತ್ತಿ ಅಪ್ಪೆ ಆ ಶಕ್ತಿ ಅಂಚನೆ ವಿಶೇಷವಾದ ಮದುಮ್ಯಾವಿಂಚಿತ್ತಿ ಪೊಣ್ಣುಲು ಬತ್ತೆರಂದಾಂಡ ಅಥವಾ ಆಣುಲು ಬತ್ತೆರಂದಾಂಡ ಇರುವೆರೆಗಲ ಯಥೋಚಿತವಾದ ಅಕಳಕಳಿಗೆ ಉಚಿತವಾಯಿಂಚಿತ್ತಿ ಒಂಜಿ ಪೊಣ್ಣುಗ ಆಣುಗ ಬೋಡಂಡ ಪೊಣ್ಣುಗ ಬೋಡಂಡ ಆಣದ ವ್ಯವಸ್ಥೆಳೇನು ತೊಯ್ಪಾ ಕೊರ್ತಿಂಚಿತ್ತಿ ದೇವರು ಪಣ್ಣಂದಾಂಡ ಅವು ಎಂಕಲ್ನ ನಂದಿಕೂರ್ದ ಕ್ಷೇತ್ರ ಆ ಸಾನ್ನಿಧ್ಯ ಅಂಚಿನ ಚಿಂತನೆ ಪುರ ಅಂಚಿನ ಒಂದೆಟ್ಟು ನಮ್ಮ ಪ್ರತಿ ವರಿಲ ಬತದು ದೇವರಿಗೆ ಅಡ್ಡಬೂರ್ದು ನಮಸ್ಕಾರ ಮಲ್ತರಂದಾಂಡ ಇಷ್ಟಾರ್ಥನ ಪಡೆವತ್ತೊಂದು ಪೋತ್ನಾಕ್ಳು 1000 ಲಕ್ಷ ಕೋಟಿ ಜನಕ್ಕಳು ಉಳ್ಳೇರು ಮಸ್ತ್ ಜನ ಕುಲದೇವರೆಂದು ಬರ್ಪೇರು ಅಂಚಿನ ಮಸ್ತ್ ಜನ ಎಂಕಲ್ಲ ದೇವರೆಂದು ಬರ್ಪೇರು ಪ್ರತಿ ವರಿಯಗಲ ದೇವರ ಕೈದೆರ್ತದು ಕೊಡ್ತಿಂಚಿತ್ತಿ ಶಕ್ತಿ ಅಂಚಿ ಶಕ್ತಿದ ಚಿಂತನೆ ಈ ಶರನ್ನವರಾತ್ರಿದ ಈ ಮಹೋತ್ಸವ ಕಾಲಡು 9 ದಿನಟು ನಡತ್ತೊಂದು ಬತ್ತುಂಡು ಐದಾವರ ಈ ಕ್ಷೇತ್ರ ಪಣ್ಪುಣ ವಿಜೃಂಭಣೆಡು ಪೋವೊಂದುಂಡು ನನ್ನಲ ಭಕ್ತ ಜನಗಳನ್ನ ಬರ್ಪಣ ಮೂಲಕವಾದ ಮಸ್ತು ಅನ್ನದಾನಗಳು ಅಂಚನೆ ಸೇವಾ ಒಂದುಗಳು ಪೂರ ನಡತ್ತೊಂದು ಜೀರ್ಣೋದ್ಧಾರಾದಿಗಳು ಪುರ ಪೊರ್ಲು ಆ ಒಂದು ಆ ದೇವರನ್ನು ತೂಪಿಂಚಿತ್ತಿ ಯೋಗ ಭಾಗ್ಯನ ಮಾತೆರೆಗಳ ಕೊರಡು ಪಣ್ದು ನಮ್ಮ ಕ್ಷೇತ್ರದ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರ ಹೋಮ ನಿತ್ಯ ಅವಡು ಪಂಡು ನಿತ್ಯಲ ನಡತ್ತೊಂದುಂಡು ಮೂಲ ಹೋಮಳು ಪೂರ ಪ್ರತಿ ಒಂಜಿಲ ನಂಗೆ ಏರ್ನಲ ಭಕ್ತರನ್ನ ಇದ್ದಿನ್ನಾಂಡಲ ಮಹಾಪೂಜಾದ ಅನುಯಾಗ ಅಂತ ಪಣಂದು ಐಟ್ ದೇವರನ್ನ ಮಂತ್ರೊಳೆನು ಪಣೊಂದು ನಮೋ ಭಗವತಿ ದುರ್ಗೆ ದುರ್ಗತಿ ತಾರಿಣಿ ಮಾಯೆ ಮಹಾಮಾಯೆ ಫಣಾವಲೆ ಮಹಿಷಾಸುರಮರ್ದಿನಿ ದುಷ್ಟಭಯಂಕರಿ ವಿಂಧ್ಯನಿಲಯೆ ದಹಿಸುಮರ್ದಿನಿ ದೇವಾಸುರ ದೈತ್ಯ ಪೂಜಿದೆ ವರದೆ ನಾರಾಯಣಿ ದಾಮೋದರ ಪ್ರಿಯೆ
ಕ್ರೀಂ ಕ್ರೀಂ ಹುಂ ಹುಂ ಭೂತಗ್ರಹ ವೇತಾಲ ದುಷ್ಟರಾಕ್ಷ ಪಿಶಾಚಾನ್ ತ್ರಾಸಯ ಬಂದ ಬಂದ ಮಾರಯ ಮಾರಯ ಭಕ್ತವತ್ಸಲೆ ಭಕ್ತಪ್ರಿಯೆ ಪರಬಲಮತಿನಿ ಶತ್ರುನಿಗಂತನಿ ಸೌಭಾಗ್ಯಪ್ರದೆ ವಿತ್ತಪ್ರದೆ ಜಯಪ್ರದೆ ಆಯುಷ್ಯಪ್ರದೆ ಕೀರ್ತಿಪ್ರದೆ ಶ್ರೀಪ್ರದೆ ಸರ್ವಪ್ರದೆ ಶಾಂತಿಪ್ರದೆ ಮಹಾಬಲೆ ಮಹಾಮಾಯೆ ಹಂ ಹಾಂ ಹಿಂ ಹೀಂ హ్రీం హ్రీం మహామాయే నమః ಅಂತ ಪಣ್ಪಿಂಚಿತ್ತಿ ಮಂತ್ರನು ಪಡೊಂದು ಭಕ್ತ ಜನಕುಳ್ನ ಕಷ್ಟನ ಅಕಳಿಗೆ ಪಂಡ್ರೆಗೆ ಆ ಮಂತ್ರ ರೂಪಡು ಗೊತ್ತಾಯಿಜಿ ಅಂಡ ಎಂಕುಳು ಸಾನ್ನಿಧ್ಯದ ಚಿಂತನೆ ಮಲ್ತೊಂದು ಮಹಾಪೂಜಾ ಇವಕ್ಕೆ ಅನುಯಾಗ ಮಲ್ತೊಂದು ಆ ಮೂಲಕವಾದ ಮಂತ್ರೋಡು ಅಗ್ನಿ ಮೂಲಕವಾದ ಆಹುತಿನ ಕೊರ್ಪ ಆ ಆಹುತಿ ಸಾನ್ನಿಧ್ಯಗೂ ಸೇರ್ದು ಎಂಚಿನ ಮಾತ ಕೇಳುವೇರ ಆ ಕೇಳುನ ಇಷ್ಟೊಳು ಕಷ್ಟೊಳು ಪೂರ ಕಷ್ಟೊಳು ಪರಿಹಾರ ಆಪುಂಡು ಇಷ್ಟೊಳು ಸಿದ್ಧಿಯಾದ ಪೋಪುಂಡು ಪಣ್ಪುಣ ವಿಚಾರೋಳು ಪೂರ ಅಂಚ ನಿತ್ಯ ನಿರಂತರವಾದ ಈ ನವರಾತ್ರಿಡ್ಲ 9 ದಿನಲ ಚಂಡಿಕಾಯಾಗ ದುರ್ಗಾಯಾಗ ಲಕ್ಷ್ಮೀ ಹೃದಯ ಹೋಮ ಇತ್ಯಾದಿಗಳು ಪುರಪುಂದನ ಕಡೆ ತಾನಿ ಸಾರ್ವಜನಿಕ ಚಂಡಿಕಾಯಾಗ ಅಂತ ಪಂಡು ಮಹಾನವಮಿದಾನಿ ನಡಪುಂಡು ಅಂಚಿನೆಟ್ಲ ಮಸ್ತು ಜನ ಬಾಗಿಳು ಆಪೇರು ಮಾತೆರ್ಲ ಸಂಕಲ್ಪ ಮಲ್ಪೇರು ಮಾತೆರ್ನ ಇಷ್ಟಾರ್ಥನ ಸಿದ್ಧಿಸಾ ಕೊರ್ಪೇರು ಅಂತ ಪಣ್ಪುಣ ಚಿಂತನೆ ಅಂಚಿನೇಟು ನಮ್ಮ ಶರನ್ನವರಾತ್ರಿದ ಅಂಚನೆ ಬಯ್ಯಡ ಪೊರ್ತುಗು ನವರಾತ್ರಿ ಪೂಜೆ ಅಂತ ಕಲ್ಪೋಕ್ತ ಪೂಜೆಗಳು ಆಪುಂಡು ಐಕ ಛತ್ರ ಚಾಮರಾದಿಗಳೇನು ಪೂರ ಪಾಡೊಂದು ಆ ದೇವರೇನು ಪೊರ್ಲುನು ತೂವೊಂದು ಮಾತೆಲ್ಲ ಕಣ್ಣಡು ಆ ಮಂದಹಾಸದ ದೇವರೇನು ತೂವೊಂದು ಪೇರು ಅಂಚಿನ ಒಂದಿಟ್ಟು ಶರನ್ನವರಾತ್ರಿದ ಕಲ್ಪೋಕ್ತ ಪೂಜೆನು ತೂನುಂದಾಂಡ ಆಯನ 7 ಜನ್ಮದ ಪಾಪೊಳಿತ್ತುಂಡಲ ಪರಿಹಾರ ಆಪುಂಡು ಆ ಮೂಲಕವಾದ ದೇವರನ್ನ ಅನುಗ್ರಹನ ಪಡೆತ್ತೊಂದು ಅಕಳ ಜೋಕುಳೆಗೆ ಅಕಳ ಪುಳ್ಳಿಯಡಿಕುಳೆಗೆ ಏರು ಮಾತರೆಗಳ ಎಡ್ಡಾಪುಣು ಪಣ್ಪುಣ ಹಿರಿಯರನ್ನ ಆಕಳನ್ನ ಚಿಂತನೆ ಐದುಂಬದ ರಶಿಕುಳ್ನ ಆಕಳನ್ನ ಶಾಸ್ತ್ರ ಚಿಂತನೆ ಅವೇನೇ ಕೃಷ್ಣದೇವರು ಪಣ್ಪಿಣಿ ತಸ್ಮಾತ್ ಶಾಸ್ತ್ರಂ ಪ್ರಮಾಣಂತೆ ಕಾರ್ಯೋ ವ್ಯವಸ್ಥಿತೋ ಪಂಡು ಅಂಚ ಶಾಸ್ತ್ರದ ಚಿಂತನೆ ಮಲ್ತೊಂದು ನಮ್ಮ ನಂದಿಕೂರದ ಈ ಕ್ಷೇತ್ರ ಭಾರ್ಗವರ್ಷಿ ಪ್ರತಿಷ್ಠಿತವಾತು ಇಂದಿಗೆ 1200 ವರ್ಷವಾದ ಪಿರಾವುಡು ಆತಣದಂದು ಪಣ್ಪುಡು ಎಂಕೊಳ್ಳ ಅಪನ ಪುಡದನ ಹೆಜ್ಜಾಗುತ್ತಜ್ಜಿ ಅಂತೂ ಆ ದೇವರನ್ನು ಎಂಕೊಳ್ಳ ಮೂಲಕವಾದ ತೂವೊಂದು ಆ ದೇವರಿಗೆ ಪೂಜೆ ಮಲ್ಪಿಂಜಿತ್ತಿ ಯೋಗ ಭಾಗ್ಯನ ಎಂಗಳಿಗೆ ಕೊಡ್ತೇರು ಮಾತೆರ್ಲ ಎಡ್ಡಾವಡು ಎಂಗಳು ಪೂಜೆ ಮಲ್ಪನಗಲ ಕೇಳು ಅಂತೇನೆ ಗ್ರಾಮ ಸುಭಿಕ್ಷೆ ಆವಡು ಭಕ್ತ ಜನಗಳಿಗೆ ಎಡ್ಡಾವಡು ಕಷ್ಟಳು ಪರಿಹಾರ ಆವಡು ಮಾತೆರ್ಲ ಇಡೆ ಬತ್ತಿನ ಹಾಕಳು ಏರ್ಲ ಇಜ್ಜಿಯಿಂದ ಪೋವರ ಬಲ್ಲಿ ಮಾತೆರ್ಲ ಎಂಗಳಿಗೆ ದೇವರು ಕೊರ್ತೇರು ಅಂತ ಪಣ್ಪುಣ ಪಾತೆರೊಂದು ಪೋಪುಣಲ್ಕ ಆ ದೇವರು ಮಲ್ಪೇರು ಅಂತ ಪಣ್ಪುಣ ಒಂದು ನಂಬಿಕೆಯನ್ನು ದೀವೊಂದು ಎಂಗಳು ದೇವರೆಡ ಮಾತೆರೆಗಳ ಎಡ್ಡಾವಡು ಅಂತ ಪಂಡು ಪ್ರಾರ್ಥನೆ ಮಲ್ಪು ಅಂಚನೆ ಅಡ್ವೆ ಅರಂತಡದ ಶೆಟಿವಾಲ್ರು ಲಕ್ಷ್ಮಣ್ ಶೆಟಿವಾಲ್ರು ಮುಲ್ಪದ ಈ ನವರಾತ್ರಿದ ಪೊರ್ತದ ವಿಶೇಷವಾದ ಅನ್ನದಾನ ಅಂಚನೆ ಬೆತೆ ವಿಧಿಕಲ್ನ ಬಗೆಟ್ಟು ನಂಗೆ ಮಾಹಿತಿ ಕೊರವಲೇರು. ಉಡುಪಿ ಜಿಲ್ಲೆದ ಕಾಪು ತಾಲೂಕು ನಂದಿಕೂರು ಪಂಪಿನ ಒಂಜಿ ಗ್ರಾಮ. ಈ ಗ್ರಾಮದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬಹಳ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನಂತಿನ ದೇವಸ್ಥಾನ. ಸುಮಾರು 1200 ವರ್ಷದ ಇತಿಹಾಸ ಇತ್ತಿನಂಚಿನ ಈ ದೇವಸ್ಥಾನ ನಮ್ಮ ಆಸುಪಾಸಡು ಸುರೂಟ ಒಂಜಿ ಬಂಗಾರದ ಧ್ವಜಸ್ತಂಭನು ನಿರ್ಮಾಣ ಮಾಡ್ತಿದ್ದಿನ ಅಂಚನೆ ನಮ್ಮ ಆಸುಪಾಸಡು ಒಂಜಿ ಜೀರ್ಣೋದ್ಧಾರ ದೇವಸ್ಥಾನ ಪಂಡ್ರೆ ನಮ್ಮ ನಂದಿಕೂರು ಗ್ರಾಮದಗಳಿಗೆ ಭಾರಿ ಒಂಜಿ ಹೆಮ್ಮೆ ಆವೊಂದುಂಡು. ವಿಶೇಷವಾದ ಈ ದೇವಸ್ಥಾನಡು ಒವ್ವೇ ಒಂಜಿ ಭಕ್ತರು ಆಗಲ್ನ ಆಸೆಯನ್ನು ಈಡೇರಿಸೋರಿಗೆ ಮೂಲಕ ಒಂಜಿ ಪ್ರಾರ್ಥನೆಯನ್ನು ಸಲ್ಲಿಸಿದಂಡ ಆಗಲ್ನ ಆ ಪ್ರಾರ್ಥನೆಗೆ ಸ್ಪಂದಿಸಾದ ದೇವಿನ ಅನುಗ್ರಹ ಖಂಡಿತವಾದ ಈ ಊರುಡು ಈ ಗ್ರಾಮಕ್ಕೆ ಬತ್ತಿನ ಭಕ್ತರಿಗೆ ಸಿಕ್ಕೊಂದುಂಡು. ಮುಲ್ಪ ನವರಾತ್ರಿದ ಒಂಜಿ ಒರ್ಮದಿಂತ ಪೂಜೆ ಭಾರಿ ಒಂಜಿ ವಿಶೇಷವಾದ ನಡತೊಂದುಂಡು. ಈ ಒರ್ಮದಿನದ ನವರಾತ್ರಿ ಭಾರಿ ಒಂಜಿ ಜನಸಂಖ್ಯೆಡು ಪ್ರತಿ ವರ್ಷ ಜನಸಂಖ್ಯೆ ವೃದ್ಧಿ ಆವೊಂದುಂಡು. ಅತ್ತ ಒಂದೇ ದೇವಸ್ಥಾನದ ಒಂಜಿ ಜೀರ್ಣೋದ್ಧಾರದ ಪ್ರಕ್ರಿಯೆಡು ಭಾರಿ ಎಡ್ಡೆ ಒಂಜಿ ಪ್ರಕ್ರಿಯೆ ನಡತೊಂದುಂಡು. ಇತ್ತೆಗನೆ ಮುಲ್ಪ ಸುಮಾರು 1 ಕೋಟಿ ರೂಪಾಯಿದ ವೆಚ್ಚೋಡು ಒಂಜಿ ಅಗ್ರಶಾಲೆ ಭೋಜನ ಶಾಲೆ ನಿರ್ಮಾಣ ಮಲ್ತಡು. ಅಂಚನೆ ನನ್ನ ಮಿತ್ತಿಗೆ
ಒಂಜಿ ವರ್ಷದ ಉಳ್ಳಾಯ್ಡ್ ನಮ್ಮ ಒಂಜಿ ಚಿನ್ನದ ಪಲ್ಲಕ್ಕಿ 2 ಕೋಟಿ ರೂಪಾಯಿ ಒಂಜಿ ಅಂದಾಜು ವೆಚ್ಚದ ಒಂಜಿ ಚಿನ್ನದ ಪಲ್ಲಕ್ಕಿ ಮಲ್ಪುಣ ಪಡೆದು ತೀರ್ಮಾನ ಮಲ್ತಂದು ಈ ಗ್ರಾಮಡು ಭಕ್ತರು ದಾನಿಲು ಎಡ್ಡೆ ರೀತಿಯ ಒಂಜಿ ಸಹಕಾರವನ್ನು ಕೊರೊಂದುಳ್ಳೇರು ನಮ್ಮ ಮುಲ್ಪ ಈ ದೇವಸ್ಥಾನಕ್ಕೆ ಬರ್ತದೆ ಏರೇ ಒಂಜಿ ಭಕ್ತರು ಅಗಲ್ನ ಒಂಜಿ ಪ್ರಾರ್ಥನೆ ಮಲ್ತೆರಂದಾಂಡ ಐಕೆ ಎಡ್ಡೆ ರೀತಿಯ ಒಂಜಿ ದೇವರ ಅನುಗ್ರಹ ತಿಕ್ಕಿನೇದವರ ಭಕ್ತರು ದಿನೋದಿನ ಈ ದೇವಸ್ಥಾನಕ್ಕೂ ಜಾಸ್ತಿ ಸಂಖ್ಯೆಡು ಬರಂದು ದೇವರನ ಒಂಜಿ ಅನುಗ್ರಹಕ್ಕೂ ಪಾತ್ರರ ಒಂದುಳ್ಳೆ ನಮ್ಮ ಅಪ್ಪನ ಸನ್ನಿಧಾನಡು ಒವ್ವೇ ಒಂಜಿ ಭಕ್ತರಿಗೆ ಅಗಲ್ನ ಒಂಜಿ ಆಶೆನ ಪ್ರಾರ್ಥನೆ ಮಲ್ಪನ ವಿಶೇಷವಾದ ಈ ದೇವಸ್ಥಾನಕ್ಕೆ ಬರ್ತದೆ ಎರೆಗ್ಲ ಒಂಜಿ ಪೊನ್ನಗಾವಡು ಆನಗಾವಡು ಮದ್ಮೆ ಒಂದು ಇತ್ತಿನ ಸಂದರ್ಭಡು ಅಗಲು ಮುಲ್ಪ ಬತ್ತದ ಒಂಜಿ ಸ್ವಯಂವರ ಪೂಜೆಯನ್ನು ಕೊರ್ದು ಪೋಯರಂದಂಡ ಅತಿ ಶೀಘ್ರಡು ಅಗಲೆಗೆ ಮದ್ಮೆ ಆಪಿನಂಚಿತ್ತಿನ ಒಂಜಿ ಸಂದರ್ಭನು ಒದಾಗದ ಕೊರ್ಪಿನಂಚಿತ್ತಿನ ಒಂಜಿ ಮಲ್ಲ ಒಂಜಿ ಅಗಲೆಗೆ ನಮ್ಮ ದೇವಿನ ಒಂಜಿ ಅನುಗ್ರಹ ತಿಕ್ಕುನಂಚಿತ್ತಿನ ವಿಶೇಷವಾಯಿನ ಒಂಜಿ ಸ್ಥಳ ಪಂಡ ತಪ್ಪ ಒಂದು ಮೂಲು ಮಸ್ತ್ ಜನ ಇಂಚಿತ್ತಿನ ಒಂಜಿ ಮದ್ಮೆದ ಒಂಜಿ ಒದಗಂದೆ ಬರಂದಿತ್ತಿನ ಸಂದರ್ಭಡು ಮೂಲು ಬತ್ತದು ಪ್ರಾರ್ಥನೆ ಮಲ್ತದು ಅಗಲೆಗೆ ಆ ಪೊರ್ತುಡು ಮದ್ಮೆ ಆಪಿನಂಚಿತ್ತಿನ ಒಂಜಿ ಅನುಗ್ರಹನು ದೇವಿ ಮೂಲು ಮಲ್ತು ಕೊರ್ಪೇರು ಒಂದು ಈ ದೇವಸ್ಥಾನದ ಮಲ್ಲ ಒಂಜಿ ವಿಶೇಷ ಪಂಡ್ರೆ ಎಂಗ್ಲಿಗೆ ಭಾರಿ ಸಂತೋಷ ಅಂಚನೆ ಈ ದೇವಿನ ಒಂಜಿ ಅನುಗ್ರಹ ದಸರಾದ ಪರವೂರ್ದ ಮಸ್ತ್ ಭಕ್ತರು ಮುಲ್ಪ ಬತ್ತದು ಮೂಲು ವಿಶೇಷ ಪೂಜೆಯನ್ನು ಕೊರ್ಪೇರು ಅಂಚನೆ ಪ್ರತಿ ಶುಕ್ರವಾರಗಳ ಮೂಲು ಅನ್ನ ಸಂತರ್ಪಣೆ ನಡ್ತೊಂದುಂಡು ಅಂಚನೆ ಮೂಲು ಪ್ರತಿ ಈ ನವರಾತ್ರಿದ ಈ 9 ದಿನೊಟ್ಲ ಎಡ್ಡೆ ರೀತಿಯ ಒಂಜಿ ಅನ್ನ ಸಂತರ್ಪಣೆ ಭಕ್ತರನ್ನ ಜನಸಂಖ್ಯೆ ದಿನ ಜಾಸ್ತಿ ಒಂದು ಎಡ್ಡೆ ರೀತಿಡ್ ಮುಲ್ಪ ನಡತೊಂದುಂಡು ನನ್ನ ಮಿತ್ತುಗಳ ಮಸ್ತ್ ಕೆಲಸ ಕಾರ್ಯಗಳು ಮೂಲ ಆವರೆಗೊಂಡು ಅಂಚನೆ ಸುವರ್ಣ ಧ್ವಜಸ್ತಂಭಲ ಒಂಜಿ ದೇವರನ ಅನುಗ್ರಹಡು ಮೊಗಲ ಪೂರ ಒಂಜಿ ನಮ್ಮ ಊರ್ದಾಗಲ ಪೂರ ಆಶೆ ಒಂಜಿ ಪೊರ್ಲುಡು ಆತದೆ ನನ್ನ ಮಿತ್ತಿಗೆ ಅಂಚನೆ ಒಂಜಿ ಚಿನ್ನದ ಪಲ್ಲಕ್ಕಿನ್ನ ಒಂಜಿ ಪೊರ್ಲುಡು ದೇವರು ಮಲ್ಪವಡು ಪಣದು ಎಂಕುಲು ಮಾತ ಭಕ್ತ ಮಾಶೆರಡೆಲ್ಲ ವಿನಂತಿ ಮಲ್ತೊಂದಿಲ್ಲ. ನಂದಿಪುರ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಮಾರ್ನಿಮಿದ ಪೊರ್ಲುನು ನಮ ತೂಯಿನ ಕಣ್ಣುಲೆಗೆ ಅಂಚನೆ ಅನುಭವಿತಿನ ಉಡಲಗೆ ಅಪ್ಪೆ ದುರ್ಗನ ಅನುಗ್ರಹ ನಿಚ್ಚ ಒಪ್ಪಡು ಪೊಯ್ನಲ್ಪ ಬತ್ತಿನಲ್ಪ ನಂದಿಕೂರುದ ಅಪ್ಪೆ ದುರ್ಗೆ ನಮ್ಮನ್ನು ಕಾತನಡು ಪಂದು ಪ್ರಾರ್ಥನೆ ಮಲ್ತೊಂದಲ್ಲ. सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरि नारायणी नमोऽस्तुते नारायणी नमोऽस्तुते सृष्टिस्थितिविनाशानां शक्तिभूते सनातनी गुणाश्रये गुणमये नारायणी नमोऽस्तुते नारायणी नमोऽस्तुते. शरणागत दीनार्थ परित्राण परायण. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಹ ಪ್ರಾಯೋಜಕರು ನಿಪಾನ್ ಪೇಂಟ್, ಅಮೃತ್ ನೋನಿ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಂತೋಷ್ ರೈಸ್, ಸದ್ಗುರು ಆಯುರ್ವೇದ ಗ್ರಾಮ್ ಫ್ಲೋರ್ ಸೋಪ್, ಕಸ್ತೂರಿ ಟೀ, ಸತ್ಯನಾಥ್ ಸ್ಟೋರ್ ಬ್ರಹ್ಮಾವರ, ಕಲ್ಬಾವಿ ದ ನ್ಯಾಚುರಲ್ ಚಾಯ್ಸ್.